ನಮಸ್ಕಾರ ಫ್ರೆಂಡ್ಸ್. ಕಡ್ಲೆ ಬಕ್ಕ ಚೂರ್ನ ಕಂಡದ ಕಜಿಪ್ಪು ಅವೇ ನಿಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕು ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ ಕುದ್ಯ ಮುಂಚಿ ಕೊತ್ತಂಬರಿ ತಾರೈ ಬೆಳ್ಳುಳ್ಳಿ ಮಂಜಲ್ದ ಪುಡಿ ಹುಳಿ ಜೀರಿಗೆ ಟೊಮೆಟೊ ನೀರುಳ್ಳಿ ನೆಸಲ್ತಪ್ಪು ಗುದ್ದುದಿನ ಬೆಳ್ಳುಳ್ಳಿ ದಾಸೆಂಬಿ ಇತ್ತ ಒಂಜಿ ಬಿಸಲೆಗ್ ನೀರ್ ಪಾಡೊಂದುಲ್ಲ ಐಕಿತ್ತ ಕಡ್ಲೆನ್ ಪಾಡ್ಗ ಚೂರ್ನ ಅಂಡೆ ಪಾಡ್ಗ ಟೊಮೆಟೊ ನೀರುಳ್ಳಿ ಇತ್ತವೇನು ಬೇಯರೆ ಬುಡ್ಕ ನಾನೊಂಜಿ ಪ್ಯಾನ್ಗೆ ಒಂಚೂರು ಎಣ್ಣೆ ಪಾಡ್ದು ಉದ್ದ ಮುಂಚಿಲ್ನ ಕುದ್ದೆ ಮುಂಚಿಲ್ನ ಪೊದ್ಪೆರೆ ಪಾಡ್ಗ ಕೊತ್ತಂಬರಿ ಜೀರಿಗೆ ನಾನೆತ್ತವೇನು ಪೊದ್ಪುಗ ಪೊತುದಿನ ಮುಂಚಿನ ಮಿಕ್ಸಿ ಜಾರ್ಗೆ ಪಾಡ್ಗ ಪುಳಿ ಬೆಳ್ಳುಳ್ಳಿ ಮಂಜಲ್ದ ಪುಡಿ ಇತ್ತ ಈಗ ನೀರು ಪಾಡ್ದು ಕಡೆಗ నేను ಸಣ್ಣ ಕಡೆಯೋಡು ನಾನೆತ್ತವೇ ಮಿಕ್ಸಿ ಜಾರ್ಗೆ ತಾರಾಯಿನ ಪಾಡ್ಗ ತಾರಾಯಿನ ಸಣ್ಣ ಕಡೆಯವನ ಬೊರ್ಚಿ ಈತ ಕಡೆಯಿಂದ ಯಾವು ಇತ್ತ ಕಡ್ಲೆ ಬಕ್ಕ ಚೂರ್ನ ಅಂಡೆ ಬೇಯ್ತದನ್ನ ಪಂದು ತೂಕ ಬೇಯ್ತದುಂಡು ಈತ ಬೇಯ್ತಂಡ ಯಾವು ತೈಕ್ ಕಡೆ ದೀತಿನ ಮಸಾಲೆನು ಪಾಡ್ಗ ಮಸಾಲೆನು ಪಾಡ್ದು ಏತು ನೀರು ಬೋಡು ಪಂದು ತೂದು ಪಾಡ್ನ ಅಂಡು ಜಾಸ್ತಿ ಪಾಡ್ನ ಬೊರ್ಚಿ ಬೆಯ್ಯರ ದೀತಿನ ನೀರುಂಡು ಇತ್ತೈಕು ಉಪ್ಪು ಪಾಡ್ಗ ಕಲ್ಲುಪ್ಪು ಪಾಡೊಂದುಲ್ಲ ಇತ್ತ ಅವೇನು ಸರಿಟ್ ಮಿಕ್ಸ್ ಮನ್ಪುಗ ನಾನು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ಕ ಲಿಡ್ ಓಪನ್ ಮನ್ಪುಗ ಕೊದ್ದಿದುಂಡು ನಾನೆತ್ತೈಕ ನೆಸಲ್ ಪಾಡ್ಗ 2 ಚಮಚ ಎಣ್ಣೆ ಪಾಡೊಂದುಲ್ಲೆ ನಾನೆತ್ತೈಕ ಗುದ್ದುದಿನ ಬೆಳ್ಳುಳ್ಳಿನ ಪಾಡ್ಗ ಗುದ್ದುದಿನ ಬೆಳ್ಳುಳ್ಳಿನ ಗುದ್ದುದಿಜಂಡ ಅವು ಎಣ್ಣೆಡ್ ಪಾಡ್ನಾಗ ರಟ್ಟುಂಡು ಐಕ್ ಬೋಡದು ಎಣ್ಣೆಡು ಕೊತ್ಪುನೇರ್ ದುಂಬು ಬೆಳ್ಳುಳ್ಳಿನ ಗುದ್ದೋಡು ಇತ್ತೆ ದಾಸೆಂಬಿನ ಪಾಡೊಂದುಲ್ಲ ದಾಸೆಂಬಿ ಪುಡಾಯಿನ ಬಕ್ಕ ಐಕ್ ನೆಸಲ್ ತಪ್ಪುನ ಪಾಡ್ಗ ಇತ್ತೆ ಒಗರ್ನೆ ರೆಡಿ ಆತುಂಡು ಗ್ಯಾಸನ್ನು ಆಫ್ ಮನ್ಪುಗ ಒಗರ್ನೆನು ಕಜಿಪುಗು ಪಾಡ್ಗ ಕಡ್ಲೆ ಚೂರ್ನ ಗಂಡದ ಕಜಿಪು ಇತ್ತ ರೆಡಿ ಆತುಂಡು ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೋಚಿ. ಥ್ಯಾಂಕ್ ಯು.